ನಮಸ್ಕಾರ ನಮೋಕಿದ ತುಳುವೆರೆ ಇನ್ನಿಂಕ್ಲು ಆದಿಯೋಗಿಗೆ ರೈಡ್ ಮಲ್ತೊಂದುಲ್ಲ ಒಟ್ಟುಗು ನಾಗೇಶ್ ಬೊಕ್ಕ ಪ್ರಮೋದ್ ಇರಲಿರು ಐತೊಟ್ಟುಗು ಇನಿ ನಮ್ಮೊಟ್ಟುಗು ಸಂಪತ್ ಇರಲಿರು ಮೇರು ದುಮ್ಮದ ವೀಡಿಯೋ ಇತ್ತಿಜಿರಿ ಇನಿ ಫಸ್ಟ್ ಟೈಮ್ ಸಂಪತ್ತಿನ ತೋಜ ಸೊ ಪ್ರಮೋದ್ ನಾಯರ ಪಾತಿರುಂದುಲ್ಲೆರ್ ಎಂಕ್ಲು ನೀ ಪ್ರಮೋದಿರನ ಡಿ ಓಡ್ ಪೋಂದಿಲ್ಲ ಬೊಕ್ಕ ನಾಗೇಶನ ಎನ್ ಟವರ್ ಪೋಂದಿಲ್ಲ ರಡ್ಡ್ ಗಾಡಿಡ್ ಸಂಪತ್ ಇರುಲ್ಲೆರ್ ಮಾತಿರ್ಲುಲ್ಲೆ ಮುಲ್ಪ ಯಾನುಲ್ಲೆ ಸರಿ ಎಂಚಿನ ಪಿದರ್ಗಣ ಯಾನ್ ಪ್ರಮೋದಿರನ ಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಫಸ್ಟ್ ಟೈಮ್ ಬಡ್ಪುಂಡು ಗಾಡಿ ಪ್ರಮೋದಿರನ. ಸೊ ಕೈ ಕಾರ್ ಚುಚೂರು ನಡ್ಕೊಂಡು ಮುಲ್ಪ ಪಿದಡ್ವೆ ದಾದ ಪನ್ನಗ ಮುಲ್ಪ ಬಿಲ್ಡಿಂಗ್ ಎದುರುಡು ಸಾರಣೆ ಮಲ್ತ್ ನೀರು ಬತ್ತುದೆರ್ ಅಂಚ ಫುಲ್ ಚಂಡಿ ಉಂಡು. ಸೊ ಅಕ್ಕನಗ್ಲೆ ಚೂರು ಬರಿಕ್ ಬಾಲೆ ಎಂಕ್ಲು ರೈಡ್ ಪಿದಡಿಯ ಎನ್ನ ಕ್ಯಾಮರಾ ಸಂಪತ್ತಿರ್ ಪಿರಡ್ ವೀಡಿಯೋ ಮಲ್ತೊಂದುಲ್ಲೆರ್. ಸೊ ಮೌಂಟ್ ಮಲ್ತಿಜಿ ಕ್ಯಾಮರಾ ಪಿರಡ್ ನಾಗೇಶ್ ಬೊಕ್ಕ ಪ್ರಮೋದಿರ್ ಎನ್ ಟವರ್ ಬರೊಂದುಲ್ಲೆರ್. ಸೊ ಫುಲ್ಲು ಜಾಕೆಟ್ ಮಾತ ಪಾಡ್ದ್ ರೈಡ್ಗ್ ರೆಡಿ ಆತೆರ್. ಪ್ರಮೋದೆರ್ ಹೆಲ್ಮೆಟ್ ಪಾಡ್ದಿಜೆರ್ ದಾಯೆ ಪಂಡ ಮೈನ್ ರೋಡ್ ಬರಡ್ ಬೊಕ್ಕ ಪಾಡ್ಗಂದ್ ಅಲ್ಪ ಜಸ್ಟ್ ಮಿಸ್ ಸ್ಕಾರ್ಪಿಯೋ ಮಸ್ತ್ ಕೈತಲ್ ಬತ್ತಿ ಕ್ಲೋಸ್ ಕಾಲ್. ನಮ್ಮ ಪ್ರಮೋದೆರ್ ಬಾರಿ ಜಿಗ್ಗಾದ್ ಪೊರ್ಲಾದ್ ರೆಡಿ ಆತೆರ್. ಕ್ಯಾಮರಾಗ್ ಒಂತೆ ಮೋನೆ ತೋಜೆರೆಂದು ಹೆಲ್ಮೆಟ್ ಪಾಡ್ದಿಜೆರ್ ನನ ರೋಡ್ ಪಾಡುವೆರ್. ಸೊ ಯಾನ್ ಇನಿ ಬೈಕ್ದ ಒಂದು ಹೆಲ್ಮೆಟ್ದ ಮೌಂಟ್ಲ ಪತ ಬೈಜಿ. ಅಲ್ಪರ್ದು ಮೈನ್ ರೋಡ್ಗೆ ಬತ್ತ ಮೈನ್ ರೋಡ್ ಪ್ರಮೋದೆರ್ ನಮ್ಮ ವೀಡಿಯೋ ಮಲ್ತೊಂದುಲ್ಲೆರ್ ಆರ್ನ ಮೊಬೈಲ್ಡ್. ಅಲ್ಪರ್ದು ಜಾಲಿಡ್ ರೈಡ್ ಕಂಟಿನ್ಯೂ ಮಲ್ತ ಎದುರು ಪೆಟ್ರೋಲ್ ಅಂತ ಕಮ್ಮಿ ಉಂಡು ಪೆಟ್ರೋಲ್ ಪಾಡ್ರು ಗಾಡಿಗೆ. ಸೊ ಪೆಟ್ರೋಲ್ ಬಂಕ್ ದಡೆ ಬತ್ತ ಪೆಟ್ರೋಲ್ ಬಂಕ್ಡ್ ನಲೈನ್ ಗಾಡಿಲು ಮಸ್ತ್ ಇತ್ತ. ಸೊ ಲಾಸ್ಟ್ ಅಲ್ಪ ಗಾಡಿ ಕಮ್ಮಿ ಇತ್ತ ಅಂಚ ಅಡೆ ಪೋಯ. ಅಲ್ಪ ನಾಗೇಶನ ಗಾಡಿಲ ಪೆಟ್ರೋಲ್ ಕಮ್ಮಿ ಉಂಡು ಬಂತೀರು. ಸೊ ಆರ್ಲ ಬತ್ತೀರು ಪಿರಡ್ ಆರ್ನ ಗಾಡಿಲ ಪೆಟ್ರೋಲ್ ಪಾಡ್ದು ರೈಡ್ ಕಂಟಿನ್ಯೂ ಮಲ್ಪ. ಅಲ್ಪ ಏರ್ ಪಾಡ್ದು ಬತ್ತ ಲಾಸ್ಟ್ ಪೆಟ್ರೋಲ್ ಪಂಪ್ಡು. ಸೊ ಮುಲ್ಪ ಬನ್ನಗ ಗಾಡಿ ಪಂಚರ್ ಆತನ ನಾಗೇಶನ. ಸೊ ದಾದ ಆತನ ಚೆಕ್ ಮಲ್ಪೊಡಿತ್ತೆ ಎದುರುಡು ಒಂಜಿ ಪೆಟ್ರೋಲ್ ಬಂಕ್ ತಿಕ್ಕುಂಡು. ಒಂಜಿ ವೇಳೆ ಹೈವೇಗ್ ಬಡತನ್ನ ಬೊಕ್ಕ ಪೆಟ್ರೋಲ್ ಬಂಕ್ಲ ತಿಕ್ಕುಜಿ ಪಂಚರ್ ಶಾಪ್ಲ ತಿಕ್ಕೆಜ್ಜಿ. ದಾದ ಆತನ ಚೆಕ್ ಮಲ್ಪೊಡು ಆಪುಂಡು ಗಾಳಿ ಮಸ್ತ್ ಕಮ್ಮಿ ಆದ್ ಗಾಡಿ ಪಂಚರ್ ಆಂಡ್. ನನಲ 1 ಗಂಟೆ 15 ನಿಮಿಷ ಉಂಡು 53 ಕಿಲೋಮೀಟರ್ ಉಂಡು. ಅಡೆ ಎತ್ತುನಗ ಗಂಟೆ 7 ಅರೆ ತೋಜ ಉಂಡು ನೆಟ್ ಗೂಗಲ್ ಮ್ಯಾಪ್ಡು. ಸೊ ಮಸ್ತ್ ಲೇಟ್ ಆಂಡ್ ಇಂಕ್ಲು 7 ಗಂಟೆಗೆ ಅಲ್ಪ ರೀಚ್ ಆತೊಡು. ಸೊ ಲೇಟ್ ಆಂಡ್ ಐತೊಡು ಕೂಡ ಗಾಡಿ ಪಂಚರ್ ಆಂಡ್. ಸೊ ಆರು ಸೋಪು ಸ್ಪ್ರೇ ಮಲ್ತದ ಪಂಚರ್ ಒಲ್ಪ ನಾಡೊಂದುಲ್ಲೆರ್. ಸೊ ಪಂಚರ್ ಫೈನಲಿ ಪಂಚರ್ ತಿಕ್ಕುಂಡು. ಪಂಚರ್ ತಿಕ್ಕುದು ಐಕ್ ಪಂಚರ್ ಪ್ಯಾಚ್ ಪಾಡೊಂದುಲ್ಲೆರ್. ಸೊ ಟ್ಯೂಬ್ಲೆಸ್ ಟೈರ್. ಸೊ ಅವೆಕ್ ಇಂಚ ಪಂಚರ್ ಸರಿ ಮಲ್ಪುವೆರ್ ಟ್ಯೂಬ್ಲೆಸ್ಗ್. ಸೊ ಕುಡ ಸ್ಪ್ರೇ ಮಲ್ತ್ ಪಂಚರ್ ಇಜ್ಜಿ ಕುಡ ಪ್ಯಾಚ್ ದಾಲ ಉಂಡಾಂದ್ ಅರ್ಧಕ್ಕೆ ಕುಡ ಒಂಜಿ ರಡ್ಡ್ ಇತ್ತುಂಡು ಪಂಚರ್ ರಡ್ಡ್ ಸರಿ ಮಲ್ತೆರ್. ಸೊ ಫೈನಲಿ ಎಂಕ್ಲು ಮುಲ್ಪರ್ದ್ ಕುಡ ಕಂಟಿನ್ಯೂ ರೈಡ್ ಮಲ್ತೊಂದುಲ್ಲ. ಸೊ ನಮ್ಮನೊಟ್ಟುಗು ಸಂಪತ್ತಿರ್ ಉಲ್ಲೆರ್ ಸಂಪತ್ತಿರ್ ಮಂಡೇಚ್ ಅಂತ ಲೇಟ್ ಆಂಡತ. ಸೊ ಕಂಟಿನ್ಯೂ ಮಲ್ಪುಗ ರೈಡ್. ಸೊ ಬಲೆ ಎನ್ನ ಕುಜಲ ಮತ್ತು ಹೆಲ್ಮೆಟ್ ಪಾಡ್ದು ಹಾಲಾತುಂಡು ಮಂಡೆ. ಅಲ್ಪ ಪ್ರಮೋದೆರ್ ಕಾತೊಂದುಲ್ಲೆರ್. ಸೊ ಮಸ್ತ್ ಲೇಟ್ ಆಂಡ್ ಕುಡ ಮುಲ್ಪ ಪಂಚರ್ ಆದ್ ಕುಡ ಲೇಟ್ ಆಂಡ್. ಸೊ ಫೈನಲ್ ಚೆಕಪ್ ಮಲ್ತೊಂದುಲ್ಲೆರ್. ಒಲ್ಪಲ ಕುಡ ಪಂಚರ್ ಮಿನಿ ಉಂಡು ಅಂದ್ ಲಾಂಗ್ ರೈಡ್ ಪೋರ ಉಂಡತೆ. ಸೊ ಅವೇಕ್ ಸೊ ಗೈಸ್ ಅಲ್ಪರ್ದು ರೈಡ್ ಕಂಟಿನ್ಯೂ ಮಲ್ತೊಂದುಲ್ಲ ಎನ್ನ ವೀಡಿಯೋನು ಪಿರಡ್ ಸಂಪತ್ತಿರ್ ಮಲ್ತೊಂದುಲ್ಲೆರ್. ಸೊ ಕ್ಯಾಮರಾ ಪತೊಂದೆರ್ ದಾಯೆ ಪಂಡ ಯಾನ್ ಹೆಲ್ಮೆಟ್ ಮೌಂಟ್ ಪತ ಬೈಜಿ. ನಮಕ್ಲ ನಾಗೇಶನ್ ಅಕ್ಲು ಎದುರು ಪೋದಾತುಂಡು ಅಕ್ಲ ಎಂಟು ಕತೆ. ಸೊ ಅವು 120 ಮುಟ್ಟ ಪೋಪುಂಡು ಸ್ಪೀಡ್. ಒಂದು ದಾಲ ಪೋಂದಿಜ್ಜಿ ಯಾನ್ ಫುಲ್ಲು ಪೀಂಟಾದ್ ಪತದೆ ಕೈಟ್ ಖಾಲಿ ಎಲ್ಪ ಎನ್ಪಾಡು ಪೋಂದುಂಡು ಸ್ಪೀಡ್. ಫುಲ್ ಪೀಂಟ ಒಂದು ಅಕ್ಲಿನ್ ಪತ್ತು ಗಂದ್ ಆ ಒಂದಿಜ್ಜಿ ಹೈವೇಡ್ ಗಾಡಿ ಇಂಚ ಅಂಚಿಂಚ ಅಂಚಿಂಚಿ ಮಾಲೊಂದುಂಡು ಗಾಡಿ. ಆಂಡ್ಲ ತೂಕ ಅಕ್ಲು ತಿಕ್ವೆರ್ ತೂಕ ಪತ್ತುಗ ಪೀಂಟಗ. ಸೊ ಕೊರೊಂದುಲ್ಲೆ ಸಂಪತ್ತಿರ್ ಮೋನೆ ತೋಜೊಂದುಲ್ಲೆರ್ ಕ್ಯಾಮರಾಡ್. ಸೊ ತೂಕ ನನಲ 53 ನಿಮಿಷ ಉಂಡು. ಸೊ ಪೀಂಟ ಒಂದುಲ್ಲ ಎಂಕ್ಲು ಗೈಸ್. ಸೊ ಎಂಕ್ಲು ಹೊಸಕೋಟೆ ಟು ದೇವನಹಳ್ಳಿ ಟೋಲ್ಗೆ ಬತ್ತ. ಸೊ ಟೋಲ್ ದಲ್ಪ ಅಕ್ಲು ಎದುರು ಚಾ ಪರ್ಕಂದು ಬಂತಿರು ಉಂತಾಲೆ ಎಂದು ಅಕ್ಲು ಎದುರು ಪೋದು ಉಂತದೇರ್ಗೆ ಎಂಕ್ಲು ಪೀಂಟ ಒಂದು ಬರೊಂದುಲ್ಲ ಟೋಲ್ದ ಕೈತಲ್. ಸೊ ಸಂಪತ್ತಿರ್ ಗಟ್ಟಿ ಪತ್ತೊಂದು ಕುಲೊಂದೇರು ಫುಲ್ಲು ಕಾಂಕ್ರೀಟ್ ರೋಡು ಶೇಕ್ ಆವೊಂದುಂಡು ಗಾಡಿ ಪೂರ. ಸೊ ಅಕ್ಲಿನ್ ಪತ್ತು ಗಂದು ಪೀಂಟ ಐನಿ ಒಂದು ಏತ್ ಪೀಂಟಲ್ಲ ಗಾಡಿ ಪೋಪುಜಿ. ಹಂಸು ಸೊ ಒಲ್ಪುಲ್ಲೆರ್ ಮೊಕ್ಲು ಎದುರುಡುಲ್ಲೆರ ಅಕ್ಲು ಇತ್ತೆ ಎದುರು ಪಾಸ್ ಆಯ್ನ ಆತೆ. ತೂಕ ಅಕ್ಲೆನ್ ಸ್ಲೋ ಪೋರ ಪಂಡೆ ಯಾನ್ ಕಡೆ ಕಾಲ್ ಮಲ್ತ್. ಒಂದು ಮೊಕ್ಲು ಓಲ್ಲೆರ್ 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 ಕುಡ ಪೀಂಟಗ ಮುಲ್ಪ ಎದುರು ಉಂತ ಹುಡುಗೆ ಅಲ್ಪ ಉಂತದೆರ್ ರೆಡ್ ಲೈಟ್ ತೋಜುನತ ಬ್ರೇಕ್ ಲೈಟ್ ಸೈಡ್. ಸೊ ಉಂತದೆರ್ ಉಂತಗ ಅಕ್ಲೆ ಚಾ ಪರ್ಡುಗೆ ಚಾ ಪರ್ಜಿಂಡ ಆಪುಜಿ ಒಂಜಿ ವೆದರ್ ಕೂಲ್ ಉಂಡು. ಸೊ ಒಂಜಿ ಚಾ ಪರ್ಕಂದು ಉಂತೈನಿ. ಗಾಡಿ. ಹೆಲ್ಮೆಟ್ ಅಂತ ಬಂಡಿ ಹೆಲ್ಮೆಟ್ ಅಂತ ಕಾಲಿಗೆ ಹಾಕೋಣ ಒಂಜಿ ಮಂಡೆ ಹಿಡಿದಿಯೋಡ ನೆಟ್ಟೆ ಮಾತಾಡ ಕಮ್ಮಿ ಅಲ್ತ ನಮ್ಮ ಒಂಜಿ ನಮ್ಮ ಬ್ರಹ್ಮದೇವ್ ಚಾಯ್ ಬರೋದಿಲ್ಲ ಸಂಪತ್ತೀರು ಹೇರ್ ಸ್ಟೈಲ್ ಹೇರ್ ಸ್ಟೈಲ್ ಅಲ್ಲ ಆತನಿಗೆ ಸರಿ ಮಾಡ್ತಂದಿಲ್ಲ ಕಾಂಡ ಇಪ್ಪು ನೀನಿ ಇನಿ ಪೋಪುನಲ್ಲ ಕಾಂಡ ಇಪ್ಪು ಮಸ್ತ್ ಪ್ರಮೋದಿರು ಬೆಚ್ಚ ಚಾನ್ ಉರ್ತು ಉರ್ತು ಪರಂದಿಲ್ಲೇರು. ಸೊ ಲೇಟ್ಲ ಆತಂಡು ಆಡೆ ಪೋನಾಗ ಎಂಕ್ಲು ಚೂರು ಬೇಗ ಪೋಡಿತ್ತಂಡು. ಸೊ ವರ್ಕ್ ಇತ್ತು ಅಂಚ ಬೈಯಡ್ ಪಿದಾಡ್ನಂಗೆ ಅಂತ ಲೇಟ್ ಆತಂಡು. ಸೊ ಸಂಪತ್ತಿರ್ ಪೋಯನಮ್ಮ ಪಿದಾಡ್ಗಣ. ಸೊ ಅಲ್ಪಡ್ದು ಪಿದಾಡಿ ಯಾಕೆ ವೀಡಿಯೋ ಮಲ್ತ ಜೇರ್ದಕೊಂತ ಲೈಟ್ ಬರ್ಸ ಇತ್ತಂಡು. ಸೊ ವೀಡಿಯೋ ಮಲ್ಪರ ಆಯ್ಜಿ ಇತ್ತೆ ಕೂಡ ಕಂಟಿನ್ಯೂ ರೈಡ್ ಮಲ್ತಂದಲ್ಲ ಒಂತೆ ಕತ್ತಲೆ ಆತಂಡು ದಾಲ ತೋಜೊಂದು ಇಚ್ಚಿ ಮೊಕ್ಲು ಎದುರು ಪೋಂದುಲ್ಲೆರ್ ಗಾಡ್ ಕೈತಲ ಕೈತಲಾಯ ನನ್ನ ಏತು ಪೊರ್ತುಂಡು ಒಂಜಿ ಅರ್ಧ ಗಂಟೆ ತನ್ನ ಉಂಡ ಅಂದ್. ಸೊ ಮ್ಯಾಪ್ ತೂಯಿಜಿ ಯಾನ್ ತೋಕ ಎದುರು ಪೋಯಿ ಏತು ಪೊರ್ತು ಆಪುಂಡು ತೂವೊಡು ರೀಚ್ ಆನಗ ಲೈಟ್ ಬರ್ಸ ಪನಿ ಬೂರೊಂದಿತ್ತುಂಡು ಅಂಚ ವೀಡಿಯೋ ಕಂಟಿನ್ಯೂ ಮಲ್ತಿಜ. ಸೊ ಮೌಂಟ್ಲ ಇತ್ತಿಜಿ ಕೈಟ್ ಪತ್ತನೋಡು ಸಂಪತ್ತರಿಗೆ. ಸೊ ಸ್ಪೀಡ್ ಪೋನಾಗ ಮೊಬೈಲ್ ಶೇಕ್ ಆವೊಂದುಂಡು ದಯಪನ್ನ ಕೈಟ್ ಪತ್ತೊಂದು ವೀಡಿಯೋ ಮಂತೊಂದು ಇರುತ್ತೆ ಅಂಚದು ಗಾಲಿ ಹಾಕೊಂದುಂಡು ಮಸ್ತ್ ಕೈತಲ್ ಕೈತಲ್ ಬತ್ತ ನನ್ನ ಎದುರು ಪೋದು ಲೆಫ್ಟ್ ತಿರ್ಗೋಡು ಲೆಫ್ಟ್ ತಿರ್ಗಂಡ ಅಲ್ಪಡ್ದು ಉಲೈ ಪೋರ ಒಂಜಿ 5 ಕಿಲೋಮೀಟರ್ ಉಂಡು ತೂಕ ಪೋಯ್ ಅಂಚೆ ನಮ್ಮ ನಾಗೇಶನಾಗ್ಲು ಪಿರಾಡು ಉಲ್ಲೇರು ಪಿರಾಡು ಬರೊಂದುಲ್ಲೇರು ಹಾಂ ಬತ್ತೀರು ಪ್ರಮೋದಿರ್ಬೊಕ್ಕ ನಾಗೇಶನ ಎದುರುಲ್ಲೇರು ಪಾಸ್ ಇರುತ್ತೆ ಗಾಡಿ. ಸೊ ನಾಲ್ಕು ಜನ ಬತ್ತೀನಿ ಇನಿ ನಾಲ್ಕು ಗಾಡಿ ಪತಾರ್ ಬರ್ಕಂದು ಇನ್ನಿಯ ಬೊಕ್ಕ ಬೊರ್ಚಿಂದಾಂಡ್ ರಡ್ ರಡ್ ಗಾಡಿ ಪೋಯಿಂದು ಬತ್ತೀನಿ ಬರ್ಸಲ್ಲ ಬರೋಂದಿತ್ತು ಲೈಟ್ಡ್. ಸೊ ಇಂಕ್ ಹುಷಾರಿಜ್ಜಿ ಜ್ವರ. ಸೊ ಟ್ಯಾಬ್ಲೆಟ್ ತೆತ್ತೊಂದು ಬತ್ತೀನಿ ಚಳಿ ಆವೊಂದುಂಡು ಮಸ್ತ್ ಚೂರು ಚಂಡಿಲ ಆಯ್ನಿ ಪಿರಪನಗ ಎಂಚ ಪೋಪುನಂದು ಆತನು ಗಾಡಿಲ ಮಸ್ತ್ ಆದಿಯೋಗಿ ಪೋಪುನನಿ ಗಾಡಿಲು ಮಸ್ತ್ ಉಲ್ಲ ಇನಿ ನೈಟ್ ಇನಿ ಸಂಡೇ ಅಲ್ಲತ ನೈಟ್ ಮಸ್ತ್ ಜನ ಇಪ್ಪುವೆರ್ ಅಲ್ಪ ಅಲ್ಪ ನೈಟ್ ಆ ಪೂಜೆದ ಪೊರ್ತುಗು ಆ ವ್ಯೂ ಆ ಲೈಟ್ ಪೂರ ಪಾಡ್ದು ಮಸ್ತ್ ಶೋಕ್ ಇಪ್ಪುಂಡು. ಸೊ ಅವೆಕೋಸ್ಕರ ಪಿದಾರ್ ಯಾನ್ ಎಂಕ್ಲು ಬನ್ನಗ ಒಂತೆ ಲೇಟ್ ಆಂಡ್ ಮೇರ್ ಪ್ರಮೋದಿರ್ ಲೊಕೇಶನ್ ತಗೊಂಡಿತ್ತೆರ್ ಅರೆಗ್ ಮುಲ್ಪ ಲೆಫ್ಟ್ ಅಂತ ತೋಜಂಡಿಗೆ. ಸೊ ಅಲ್ಪ ಲೆಫ್ಟ್ ಆತು ನಮ್ಮ ಎದುರು ಪೋದು ಅಲ್ಪ ಲೆಫ್ಟ್ ಹಾಕೊಡು ರೋಡ್ ಲೊಕೇಶನ್ ಮುಲ್ಪ ತೋಜ ಉಂಡು ಏರ್ ಲೊಕೇಶನ್ ಪಾಡ್ದು ಬನ್ನಗ ತೂಲೆ ಮುಲ್ಪ ಲೆಫ್ಟ್ ತೋಜ ಉಂಡು ಅಲ್ಪ ಲೆಫ್ಟ್ ಆತು. ಸೊ ಎದುರು ಬೋಡು ಅಂತೆ ಅಲ್ಪ ಆದಿಯೋಗಿಂದ ಬರೆದಿಪ್ಪೇರು ಅಲ್ಪ ಲೆಫ್ಟ್ ಹಾಕೊಡು. ಸೊ ಮುಲ್ಪ ಆದಿಯೋಗಿಂದ ಬರಿತೀರು ಮುಲ್ಪ ಲೆಫ್ಟ್ ಪೋಂಡ 5 ಕಿಲೋಮೀಟರ್ ಪೋರೊಂಡು ಒಂಜಿ ರೋಡು. ಸೊ ಸೀದಾ ಆದಿಯೋಗಿ ಪೋಪು ಟೆಂಪಲ್ ಪೋಪು ಮುಲ್ಪ ರೋಡ್ ಸೈಡ್ ಒಂದು ದ್ರಾಕ್ಷಿ ಬೊಕ್ಕ ಜೋಳ ಪೂರ ಮಾರೊಂದುಲ್ಲೆರ್. ಸೊ ಸೋಕು ಇಪ್ಪುಂಡು. ಸೊ ಲಾಸ್ಟ್ ಟೈಮ್ ಬತ್ತಿತ್ತೆ ಅಪಗ ಟೇಸ್ಟ್ ಮಲ್ತಿತ್ತೆ. ಸೊ ಈ ಸರ್ತಿಲ ಪಿರ ಬನ್ನಗ ಟೇಸ್ಟ್ ಮಲ್ಪೊಡು ತೂಕ ಪೋಯ್ ಮಸ್ತ್ ಲೇಟ್ ಆಂಡ್ ಅಲ್ಪ ಪೋದು ತೂಕ. ಓಕೆ ನೀ ಸಂಡೇ ಅಲ್ಲತ್ತ ಮಾತ್ರ ನೈಟ್ ಪೋಪುನಡೆ ಗಾಡಿಲ ಮಸ್ತ್ ಬರೋದುಂಡು ಜನ ಎಂಚ ಇಪ್ಪುನಂದು ಗೊತ್ತಿಜ್ಜಿ. ಲಾಸ್ಟ್ ಟೈಮ್ ಪೋನಾಗ ಜನ ಇತ್ತಿಜ್ಜಿ ಬಾರದ ಮಿಡ್ಲ್ ಪೋತೀನಿ ನಾನು ಅಲ್ಪ ಬಯ್ಯ 7 8 ಗಂಟೆ ಮುಟ್ಟ ಪೂಜೆ ಆಪುಂಡು. ಅಪಗ ದೇವರನ ಮಿತ್ತು ಈಶ್ವರನ ಪ್ರತಿಮೆದ ಮಿತ್ತು ಲೈಟ್ ಪಾಡುವೆರ್ ಅವು ಮಸ್ತ್ ಸೋಕು ಇಪ್ಪುಂಡು ತೂವರ ಅವೆಕ್ಕೋಸ್ಕರನೇ ನೈಟ್ ಜನ ಬರ್ಪೇರು ಅಡೆ ಅಲ್ಪ ಕುಡೊಂಜಿ ಅಂಶ ಉಂಡು. ಸೊ ಪೋಯ್ ತೂಕ ಅವೆನ್ ತೂಕಂದೇ ಬತ್ತೀನಿ ಐತೊಟ್ಟಿಗೆ ನೀ ಜನ ಎಂಚ ಇಪ್ಪುರು ಗೊತ್ತಿಜ್ಜಿ ಸಂಡೇ ಅಲ್ಲತ್ತೆ. ಸೊ ಮಸ್ತ್ ಜನ ಇಪ್ಪುವೆರ್ ಅಂತ ತೋಜುಂಡು ತೂಕ ಕೈತಲ್ ಕೈತಲ್ ಬತ್ತ. ಸೊ ಒಂತೆ ಜನ ಪಿರ ಬರೊಂದುಲ್ಲೆರ್ ಒಂತೆ ಜನ ಪೋಂದುಲ್ಲೆರ್ ಮುಲ್ಪ ದೂರಡ್ದು ಲೈಟ್ ತೋಜೊಂದುಂಡು. ಸೊ ಈಶ್ವರನ ಮೂರ್ತಿ ತೋಜೊಂದುಂಡು ಮಸ್ತ್ ಶೋಕು ಲೈಟ್ ಮಲ್ದೆರ್ ಲೈಟ್ ಪಾಡ್ದೆರ್ ಬಾರಿ ಶೋಕ್ ತೋಜೊಂದುಂಡು. ಮುಲ್ಪ ತೂನಗ ಸುತ್ತ ಜಾತ್ರೆದಲ್ಪ ತೂಯಿಲೆಕ ಆವೊಂದುಂಡು ಗಾಡಿದ ಲೈಟ್ ರೋಡ್ ಫುಲ್ಲು ಗಾಡಿ ಇನಿ ಸಂಡೇ ಐತಾರ ಅಂಚ ಮಸ್ತ್ ಜನ ಉಲ್ಲೆರ್ ತೂವರ ಬೈದಿನಕ್ಲು ಒಲ್ಪ ಒಲ್ಪಡ್ದು ಮಸ್ತ್ ದೂರಡ್ದು ಪೂರ ಬತ್ತಿಪ್ಪೆರ್ ಬೊಕ್ಕ ಟೂರಿಸ್ಟ್ ಪೂರ ಬತ್ತಿಪ್ಪೆರ್ ಒಂದು ಒಂದು ಈ ಪೊರ್ತುಗು ಆ ಲೈಟ್ದ ಒಂದು ತೂವೊಡುಂದೇ ಬತ್ತಿಪ್ಪೆರ್ ಜನಕ್ಲು ಪೂರ. ಸೊ ಅಂಚ ಒಂದು ಮಸ್ತ್ ರಶ್ ಉಂಡು ಏಪಲ ಈತ ಟ್ರಾಫಿಕ್ ಇಪ್ಪುಜಿ. ಲಾಸ್ಟ್ ಟೈಮ್ ಬತ್ತಿತ್ತೆ ವಾರದ ಮಿಡ್ಲಡ್ ಬುಧವಾರನ ಜನ ಬತ್ತಿತ್ತೆ. ಸೊ ಅಪಗ ಈತ್ ಟ್ರಾಫಿಕ್ ಇತ್ತಿಜ್ಜಿ. ಸೊ ಬೈಕ್ ಒಲ್ಪ ಪಾರ್ಕ್ ಮಲ್ಪುನ ತೂವೊಂದುಲ್ಲ ಮೊಕ್ಲು ಬತ್ತೆರ ಮೊಕ್ಲ ಪಿರಾಡೆ ಉಲ್ಲೆ ಈಶ್ವರನ ತೂವರ ಬತ್ತ ಮುಲ್ಪ ಮಸ್ತ್ ಜನ ಸೇರ್ದಿತ್ತೆರ್. ಸೊ ಅಲ್ಪ ಬರ್ಸ ಬತ್ತನು ಅಂಚ ಪೂರ ಬರಿಕ್ ಬತ್ತೆರ್ ಈ ಜನ ಕಾರ್ ಪಾಡ್ರ ಜಾಗೆ ಜನ ಫುಲ್ಲು ಜನ ಇತ್ತೆರ್ ಅಲ್ಪ. ಸೊ ಬರ್ಸ ಬರೊಂದುಂಡು. ಎಂಕ್ಲು ಬರ್ಸ ಚೂರು ಕಮ್ಮಿ ಆಪುನಂದು ಕಾತೊಂದುಲ್ಲ. ಜನಕ್ಲು ಪೂರ ಬರ್ಸ ಬತ್ತುಂಡು ಪಂದು ಪಿರ ಬರೊಂದುಲ್ಲೆರ್. ಸೊ ಪೂರ ಬತ್ತಿ ಬೊಕ್ಕ ಬರ್ಸ ಚೂರು ಕಮ್ಮಿ ಆಂಡ್. ಸೊ ಎಂಕ್ಲೆಗ್ ಅಂಚ ಕೈತಲ್ ಪೋತು ವರ ತಿಕ್ಕನ್. ಅಂಚ ಎಂಕ್ಲು ಕೈತಲ್ ನಡತೊಂದು ಪೋಂದುಲ್ಲ, ವೀಡಿಯೋ ಮಲ್ತೊಂದುಲ್ಲ. ಬಾರಿ ಶೋಕುಂಡು ಈಶ್ವರನ ಮೂರ್ತಿ ಆದಿಯೋಗಿ. ತೂಲೆ ಏತ್ ಶೋಕು ಲೈಟಿಂಗ್ ಉಂಡು. ಒಂದು ವೀಡಿಯೋಡ್ ಎಂಚ ತೋಜುಂಡು ಗೊತ್ತು ಜನ ಮುಲ್ಪ ಬತ್ತ ತೂಪುನ ಫೀಲ್ ಉಂಡತೆ, ಆ ವ್ಯೂ ಉಂಡತೆ, ಅವು ಮುಲ್ಪ ಬತ್ತದೇ ತೋಡು. ಸೊ ಏರ್ ಮಾತ ಬರಡೊಂದು ಆಸೆ ಉಂಡು ಖಂಡಿತವಾದ್ಲ ಬಲೆ ಬ್ಯಾಂಗ್ಳೂರು ಆದಿಯೋಗಿ ಒಂದು ಚಿಕ್ಕಬಳ್ಳಾಪುರಡ್ ಉಂಡು ಬ್ಯಾಂಗ್ಳೂರು. ಬಲೆ ವಿಸಿಟ್ ಮಲ್ಪುಲೆ, ಮಸ್ತ್ ಶೋಕು ಉಂಡು. ಅವ್ಲು ನೈಟ್ ಬತ್ತಂಡ ನೈಟ್ 7 ಗಂಟೆ ಇರ್ದು 8 ಗಂಟೆ ಬತ್ತಂಡ ಇಂಚಿನ ಒಂಜಿ ಪೊರ್ಲುದ ಲೈಟಿಂಗ್ ತೂವರೆ ತಿಕ್ಕುಂಡು. ಬಾರಿ ಶೋಕು ಇಪ್ಪುಂಡು. ಒಂದು ಅರ್ಧ ನಾರಿ ಅರ್ಧ ಈಶ್ವರ. ಸೊ ಮಾತೆಲ್ಲ ಫೋಟೋ ದೆತ್ತೊಂದುಲ್ಲೆರ್. ಏಪಲ ಅವು ಗ್ರೌಂಡ್ ದ ಲೈಟ್ ಫುಲ್ ಆಫ್ ಮಲ್ತ್ ಆ ಈಶ್ವರನ ಲೈಟ್ನ್ ಮಾತ್ರ ಲೇಸರ್ ಲೈಟ್ನ್ ಮಾತ್ರ ಶೋಕುಡು ಪಾಡುವೆರ್. ಸೊ ಎಂಕುಲು ತೂವೊಂದುಲ್ಲ, ತೂಲೆ ವೀಡಿಯೋ ತೂಲೆ ಎಂಚ ಉಂಡು ಕಮೆಂಟ್ ಮಲ್ಪುಲೆ. ಸುಂದರತರ ಪಿನಾಕಧರ ಹರ ಸುಂದರತರ ಪಿನಾಕಧರ ಹರ ಗಂಗಾಧರ ಗಜ ಚರ್ಮಾಂಬರಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮಃ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮಃ. ಆ, ಆ, ರಮಣ ನಿನಗೆ ನಮೋ ನಮಃ. ಟೆಂಪಲ್ಗೆ ಪೋದು ಪಿರ ಬತ್ತ ಪಿರ ಬನ್ನಗ ರೋಡ್ ಸೈಡ್ ಬರ್ಸಗೊಂದು ಚಂಡಿಯ ಅಂಚನೆ ಜೋಳ ತಿನ್ಕಂದಾಂಡ್. ಚಳಿ ಒಂದಿತ್ತುನು ಮಸ್ತ್, ಎಂಕ್ ಜ್ವರಲ. ಜೋಳ ತಿನ್ಕಂದು ಜೋಳ ದೆತ್ತೊಂಡೆ. ಮೊಕ್ಲು ಪೂರ ಕರ್ಂಚದಿನ ಜೋಳ ದೆತ್ತೊಂಡೇರು. ಯಾನ್ ಒಂದು ಬೇಯ್ಪದಿನ ಜೋಳಗ್ ಆರ್ಡರ್ ಮಲ್ದೆ. ಸೊ ಎನ್ನ ಬಾಯ್ಲ್ಡ್ ಜೋಳ ಬತ್ತುಂಡು. ಸೊ ಒಂದು ಎಂಕ್ ಲೈಕ್ ಆಪುಂಡು, ಅವಲ ಲೈಕ್ ಆಪುಂಡು. ಒಂದಕ್ಕೆ ಮಸಾಲೆ ಮತ್ತೆ ಪಾಡ್ದು ಅಂತೆ ಶೋಕ್ ಇಪ್ಪುಂಡು. ಮುಲ್ಪ ಪಿದಾಡಿಯ ಬರ್ಸ ಬರೊಂದುಂಡು ಲೈಟ್. ನಮ್ಮ ಪ್ರಮೋದಿರು ಹೆಲ್ಮೆಟ್ ಇತ್ತು, ಓ ಹೆಲ್ಮೆಟ್ ದೆತ್ತು ಒಂಜಿ ದಾದನ ಪಂಡ್ರ ಪೋಯೆರ್. ಆರ್ ಪೀಂಡೇರ್ ಅಪಗ ಚೂರತ್ತನ ತಾಲ್ದು ಪ್ರಮೋದಿರು. ಸೊ ಫೈನಲ್ ಎಂಕ್ಲು ಬತ್ತ ಪಿರ ರೂಮ್ದ ಕೈತಲ್. ಸೊ ಫುಲ್ ವೀಡಿಯೋ ಮಲ್ತಜ್ಜಿ. ಬರ್ಸಲ ಬರೊಂದಿತ್ತುನು ಫುಲ್ ಚಂಡಿ. ಎಂಕಂತೂ ಫುಲ್ ಜ್ವರಟ ನಡ್ಗೊಂದುಲ್ಲ, ಜ್ವರ ಚಳಿ ಆವೊಂದುಂಡು, ಜ್ವರ ಬತ್ತದನು. ಸೊ ಎಂಕ್ ಅರ್ಧ ಅರ್ಧ ಬೊಕ್ಕ ಗಾಡಿ ಬಿಟ್ರೆ ಆಯ್ತು. ಆ ನಾಗೇಶನ ಗಡ್ಡು ಬತ್ತೆ ಪಿರಡ್ಕುಲೊಂದು ನಾಗೇಶನ ಗಟ್ಟಿ ಪತ್ತೊಂದು ಚಳಿ ಆವೊಂದಿತ್ತುನು ಆತಲ. ಪ್ರಮೋದೇರ್ನ ಗಾಡಿ ಪ್ರಮೋದೇರಿ ಪತ ಬರೊಂದುಲ್ಲೆರ್, ಸಂಪತ್ತುಲ ಪ್ರಮೋದಲ ಪಿರಡ್ ಬರೊಂದುಲ್ಲೆರ್. ಯಾನ್ ನಾಗೇಶನ ಒಟ್ಟುಗು ದುಂಬತ್ತೆ. ಮಸ್ತ್ ಜೋಡು ಚಳಿ ಆವೊಂದಿತ್ತುನು, ಬರ್ಸಗ್ಲ ಚಂಡಿ ಆದ್ ಜ್ವರ ಬತ್ತದನು. ಸೊ ಇಡೀ ಈ ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಏರೆಗ್ ಮಾತ ಲಾಗ್ ಲೈಕ್ ಆಂಡ್ ಕಮೆಂಟ್ ಮಲ್ಪುಲೆ. ಸೊ ಲೈಕ್ ಮಲ್ಪುಲೆ, ವಿಡಿಯೋ ಶೇರ್ ಮಲ್ಪುಲೆ, ನಿಕ್ಲ ಮೋಕೆದ ತುಳುವಾಗ ಸಪೋರ್ಟ್ ಮಲ್ಪುಲೆ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ, ಟಾಟಾ.